ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಸೋಂಕಿತರ ಸಂಖ್ಯೆ ಹೊರಡ್ದವರನ್ನೇ 5ಕ್ಕೆ ಏರ್ದನು. ಇಂದಟ್ಟು 15 ಜನ ದುಬೈಡ್ ಬತ್ತಿನಕಲು ಕುಡ್ಲಾಡು ಕ್ವಾರಂಟೈನ್ ಉಳ್ಳೇರು. ಇಂದಟ್ಲ ಒಂಜಿ ಉತ್ತರ ಕನ್ನಡ ಮೂಲದಾರು ಒರಿನಂಚ ನನೊಂಜಿ ಪ್ರಕರಣ ಸುರತ್ಕಲ್ದ 58 ವರ್ಷ ಪ್ರಾಯದ ಪಂಜವೇಗ ಕೊರೋನಾ ಸೋಂಕು ದೃಢ ಆತದೆ. ಇಂಬೆರನ ಕೊರೋನಾ ಸೋಂಕದ ಮೂಲ ದಾದ ಪಂಡದ ನನಾತೆ ಪತ್ತೆ ಅವಡಾತದೆ. ಒಟ್ಟಾರೆಯಾದ ಲಾಕ್ಡೌನ್ ಸಡಲಿಕೆ ಬಕ್ಕ ನಮ್ಮ ಜಾಗ್ರತೆಗಳು ಉಪ್ಪುನಲ ಆತೆ ಹೆಚ್ಚಾವಳು ಪಂಡದು ಅಗತ್ಯ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಹೊರಡ್ದೋರನೆ ಕೊರೋನಾ ಸೋಂಕಿತರ ಸಂಖ್ಯೆ 5 ಏರ್ದನು. ಈ ಪೈಕಿ 15 ಜನ ದುಬೈರ್ದು ವಿಮಾನಡು ಬತ್ತದು ಇತ್ತೆ ಕ್ವಾರಂಟೈನ್ ಉಪ್ಪುನಕ್ಲು. ಈ 15 ಜನಟ್ಲ ಒರಿ ಉತ್ತರ ಕನ್ನಡದಾರು. ನನ್ನ ಸುರತ್ ಕಲ್ದ 58 ವರ್ಷ ಪ್ರಾಯದ ಪುಂಜವೆಗು ಕೊರೋನಾ ದೃಢ ಆತನು. ಇಂಬೇರ್ನ ಕೊರೋನಾ ಸೋಂಕುದ ಮೂಲ ಮಾತ್ರ ಒಲ್ಪದ ಪಂಡದು ನನಾತೆ ತೆರಿಯಳಾತನು. ಸುರತ್ ಕಲ್ದ ಪುಂಜವೆನ ಇಲ್ಲ ಸುತ್ತದ ಪರಿಸರನು ಸೀಲ್ ಡೌನ್ ಮಾಡ್ತದೇರು. ಇತ್ತೆ ಒಟ್ಟು ಕೊರೋನಾಗ ಚಿಕಿತ್ಸೆ ಪಡೆಯೊಂದುಪ್ಪನಕ್ಲನ ಸಂಖ್ಯೆ 29 ಆತಂಡು. ಹಂತ ಹಂತವಾದ ಲಾಕ್ಡೌನ್ ಸಡಿಲಿಕೆ ಆವೊಂದುಂಡು. ಆರ್ಥಿಕತೆ ಪುನಶ್ಚೇತನ ಆವಡಾಂಡ ಇಂಚ ಆಪಿನವು ಅನಿವಾರ್ಯ. ಜನಕ್ಲೆಗ್ಲ ಇಂದು ಅಗತ್ಯ ಬೋಡಾತಡು ಅಂಚ ಪಂಡದು ತಂಕ್ಲಿನ ಜಾಗ್ರತೆ ಮಲ್ಪೊಡಾಯಿನ ಅನಿವಾರ್ಯತಲ ಅಕ್ಲನ ಆದುಂಡು. ಲಾಕ್ಡೌನ್ ನಿಯಮಲೆನ ಮೀರ್ದು ನಡತಿನಕ್ಲು ಉಳ್ಳೇರು. ಲಾಕ್ಡೌನ್ ನಿಯಮ ಕಟ್ಟುನಿಟ್ಟಾದ ಪಾಲನೆ ಮಲ್ತದುಂಡ ಕೊರೋನಾ ಸಂಖ್ಯೆ ಈ ತೊಂಜಿ ಏರಿಕೆ ಆತ್ವಂತು. ಸೀಲ್ ಡೌನ್ ನಿಯಮಲೆಲ್ಲ ಮೀರ್ದು ನಡತಿನಕ್ಲೇನು ನಮ ತೂತ ನನ ಲಾಕ್ಡೌನ್ ಸೀಲ್ ಡೌನ್ ಇಚ್ಚಿಂಡಲ ಕೊರೋನಾನು ಎದುರಿಸಾದು ಬದುಕುನೇನು ನಮ್ಮ ಕಲ್ಪಡಾತಂಡು. ಕೇಂದ್ರ ಸರ್ಕಾರ ರಾಜ್ಯ ಸರ್ಕಾರಗಳು ಆರ್ಥಿಕ ಪ್ಯಾಕೇಜ್ನು ಘೋಷಣೆ ಮಲ್ತದೇರು. ಇಂದಿನ ಸರಿಯಾದ ರೀತಿಯ ಉಪಯೋಗ ಮಲ್ತೊಂದು ಬುಲೆಯರೆಲ್ಲ ನಮ್ಮ ಕಲ್ಪಡಾತಂಡು. ಕೊರೋನಾ ಪನ್ಪಿನವು ನಂಕು ಬದುಕುಡು ದಿಂಜ ಪಾಟಲೇನ್ ಕಲ್ಪಾದಡು. ಇಂದಿನ ಎದುರಿಸಾದು ಬದುಕೆರೆ ನಮ ಇತ್ತೆ ಕಲ್ಪಡಾತಂಡು.